ಹಲೋ ಗೈಸ್, ತುಳು ಭಾಷೆಯನ್ನು ಬೋಕೆ ಮಲ್ಪಿನ ತುಳುನಾಡ ಜನಕ್ಲೆಗ್ ಮಾತ್ರೆಗ್ಲ ಸ್ವಾಗತ. ಸುಸ್ವಾಗತ. ಇನಿ ನಿಕ್ಲೆನ್ ನಮನ್ ಲೆತ್ತೊಂದು ಪೋಪೆನೆ ಗುವೆಲ್ದುಲೈ ಸೊರಂಗ. ನಮ್ಮ ಇನಿ ಪೋಪುನ ಒಂಜಿ ಜಾಗೆ ಮಸ್ತ್ ರಿಸ್ಕಿ ಪ್ಲೇಸ್ ಆತಿಪ್ಪುಂಡು. ಅಂಡ ಗುವೆಲ್ ತುಲೈ ಜಪ್ಪುಡು ಎಂಕ್ಲು ಅಂಚಾತ್ ದಾದ ಆಪುಂಡು ಗೊತ್ತಿದ್ದಿ. ನಮ್ಮ ಜಪ್ಪೆರ ರೆಡಿ ಆತುಲ್ಲ. ಪೋಯಿ ವಿಡಿಯೋ ಪೋಯ್. ಅಚ್ಚಂಚ ಜಪ್ಪೊಲಿಯಾ ಜಪ್ಪೊಲೆ ಇರ್ಜತ್ತಾರ. ಪೀತ ಜಪ್ಪಿ ಜಾನ. ಅಚ್ಚುಲ್ಲೆ ಮುಲು ಅಚ್ ಎಂಚಡು ಗುಹೆ. ಎಡ್ಡೆ ಉಂಡು, ಅಂಚಿಗೆ ಎಡ್ಡೆ ಒಸರ್ಲುಂಡು, ನೀರು ಬರುಂಡು, ಮಿತ್ತೆತ್ತು ನೀರು ಬರುಂಡು. ಮಸ್ತ್ ಉಂಡಾನದು. ಚೂರು ಪಾರುಂಡು. ಪೋಯತ? ಪೊಯ್ ಪೊಯ್. ಸಂತೆದುರು ಅಪ್ಪನ ಎದುರು. ಅಪ್ಪ ಕ್ಯಾಮರಾಕ್ಕೆ ವ್ಯೂ ತಿಕ್ಕೊಂಡು. ಹೊಸರು ಮಿತ್ತಿರ್ದು ಊರುಂಡು ತುಲೆ. ಎಡ್ಡೆ ವ್ಯೂ ಉಂಡು, ಎಡ್ಡೆ ಶೂಟಿಂಗ್ ಮಂತರ ಪೂರ ಎಡ್ಡೆ ಜಾಗೆಂದು. ಮಸ್ತ್ ಸೆಕೆ ಆನಾಗ ಮೆತ್ತ ಉಲೈ ಬತ್ತುಂಟುನೆ ಎಡ್ಡೆ. ಇಂದೆಟ್ ಎಡ್ಡೆ ಕೂಲ್ ಆತುಂಡು ಉಲೈ. ಅಂದ ವಾವ್, ಹೊಸರು ಊರುನ ತುಲೆ ತಿರ್ತು ತಿರ್ತು ಉಂಟಲ್ಲ. ಸ್ವಲ್ಪ ಪೈಪ್ ಉಂಡು. ಈ ಪೈಪ್. ಪೈಪ್ ನೀರು ಪೋವೊಂದಿಪ್ಪುಂಡು ಸ್ವಲ್ಪ ಕರೆಕ್ಟ್ ಒಂದಿದ್ದೀನಿ. ದೂರ ಹೋಗ್ಬಿಡಚ್ಚು. ಈ ನೀರು ತೋಟಕ್ಕೆ ಪಾಸ್ ಹಾಕೊಂಡು. ಅವ್ವ ಹಾಂ ತುಲೆ ಗಾಯ್ಸ್, ಓ ನೀರು ತುಲೆ ಮೆತ್ತೆರ್ದು ಪಾಸ್ ಆಪುನೆ ಉಲ್ಲೆ. ವಾವ್, ಒಂಚೂರು ಉಂಡು ಆತಿ. ಒಂಜಿ ಎಂಜಾಯ್ ಸರ್ಗ. ಎಂಜಾಯ್. ವಾವ್. ಅಯ್ಯೋ, ಒಂದು ಎಂಡ್ ಪಾಯಿಂಟ್ ಈ ಸೊರಂಗದ ಎಂಡ್. ಹತ್ತು ಹತ್ತು ಮೂಲೆ ಉಂಡು, ಮೂಲೆ ಉಂಡು, ಮೂಲೆ ಉಂಡು. ಶ್ಯೆ. ಈತೆ ನಮಗೆ ಇನಿ ಕೈ ಆತಿ ಬಂತು ಅಂಡ ಈತೆ ಉಲ್ಲ ಇನಿ. ಮಲ್ಲೆ ಜಿ ನನೊಂಜಿ ಸರ್ಕೊಂಡು ನಮ್ಮ ಐನಿಲ ದೀಪಾವಳಿಗೆ ಇಂದಿಗೆ ಎಂಡ್ ಹಾಕೊಂಡು. ಅಚ್ಚಂಚಿಗೆ ಲೈಟ್ ಪಾಡಿ. ನಮ್ಮ ಸುಮಾರು ಲಾಂಗ್ ಇಪ್ಪುಂದಿಗಿರತ್ತನೆ ಅಂಚಾತ ದಾದ ಇತ್ತುಂಡಲ ಇತ್ತ ಉಳ ಇತ್ತಲ್ಲ. ನಮ್ಮ ಇನ್ನು ಫೇಸ್ ಮಂತ್ ಎದುರು ಪೋಯಿಂದ ಪ್ಲಾನ್ ಮಾಡ್ತಿದ್ದ. ಅಂಡ್ ಇದು ಮಸ್ತ್ ಎಲ್ಲಿ ಅಂಡ್ ಎಲ್ಲೇ ಅಂಡ್ ಸೊರಂಗ. ನನೊಂಜಿ ಸೊರಂಗೊಂಡು ನಮ್ಮ ಐಕ್ ಬಗ್ಗುವ. ಒಂದು ಪ್ರತ್ಯೇಕತೆ ಪಂಡ ಇಂದೆರ್ತ ನೀರು ಸೀದಾ ಗುವೆಲ್ಗ್ ಬರುಂಡು. ಎಕ್ಕಡೆ ತೋಜ್ಪಾಯೆರ್. ಐಕ್ ಬರುಂಡು. ಹೈಟ್ ಎನ್ಮೊ ಕಾಲ್, ಎನ್ಮೊ ಅದಾದ ರಿಂಗ್. ಎನ್ಮ ಕೋಲು ನೀರು ಉಂಡಿತ್ತೆ. ಹಾಂ, ಎನ್ಮೊ ರಿಂಗ್ ನೀರುಂಡು. ಮಸ್ತ್ ಕೂಲ್ ಪ್ಲೇಸ್. ಇತ್ತೆ ನೀರು ಗುವೆಲ್ಗ್ ಬೂರ್ಯರ ಬಲ್ಲಿಂದ ಮುಲ್ಪತ್ತೆ ಪೈಪು ಪಾಡ್ದು ಅಂಚ ಡೈರೆಕ್ಟ್ ಪಾಸ್ ಮಾಡ್ತಾರೆ. ತೋಟಕ್ಕೆ. ತೋಟಕ್ಕೆ. ಮರಿಯಲಡ್ ನೀರು ಜಾಸ್ತಿ ಇಪ್ಪುಂಡು ಅಂತ. ಹಾಂ. ಅಂಚ ಗುವೆಲ್ ದುಲೈತ ಸಂಗ. ಈತೆ ಚಪ್ಪೆ ಅಂಡ. ಬಲೆ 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 ಬಲೆ. ಗಾಯ್ಸ್, ಇಂದು ನಮಗೆ ಸೊರಂಗ ಇಂದು ಚೂರು ಮಲ್ಲೆ ಉಂಡು ನೋಡಿದ್ದಾರೆ. ಅಂಚ ನಮ್ಮ ನೆಟ್ಟು ಹೋಗೊಂದಿಲ್ಲ. ಇಲ್ಲ, ಇದಾದ ಒಂದು ಒಂದು ಗೊತ್ತಿದ್ವಿ ಹೋಗಲ್ಲ. ಸಂತೆ ದೂರಲ್ಲಿ ಒಂದು ಐದು ಬರ್ತಂದು ಅನ್ನಕ್ಕೆ ನಾವು ಪೀಸಿಲ್ಲ. ಕೈ ಉಂಡಾ? ಕೈ ಉಂಟು. ಹಾಂ, ಪೈಪು ನೀರು ಪೋಯಾರ ಎಟ್ಟ. ಪೈಪ್ ಕಂಟಿನ್ಯೂಸ್ ಆದ ನೀರು ಬರೋದಿಪ್ಪುಂಡು ನೆಟ್. ಇತ್ತೆ ನಮ್ಮ ಬತ್ತದ ನೀರು ಬಂದ ಕಲೆಂಕ್ ಮಂತದ ಇಡಿಯಾ. ಕೈ ಉಂಟು. ಮೂಲೊಂಜಿ ಕೈ ಉಂಡು ಅನ್ನೊಂದುಲ್ಲೆ ಸಂತು ಇಕ. ಹಾಂ, ಪೊಗ್ಗೊಂದುಲ್ಲೆ. ಹೋಯ್ ಕೊಡ್ತೀಯಾ? ಅಜ್ಜು ಒಂಜಿ ವಿಕ್ಕವರ ಜೀವಿ ಆತುಂಡು. ಲೈಕ್. ವಿಕ್ಕವರ ಜೀವಿ ತೂಲೆ. ಹಾಂ, ಅಚ್ಚು ಹೌದಾದ ನನ್ನ ಪುದರ್ಲ ಗೊತ್ತಿದ್ದಿಕ್ಕೆ. ಎಂಚ ಒಂಜಿ ಕಟ್ಟೆರಲ್ಲ. ನಾವು ಚುಚ್ಚುಂಡ ಕಿರ್ಮುಂಡ ಅಂತ ಗೊತ್ತಿಜ್ಜಿ. ತುಚಿಂಡ. ಚುಚ್ಚಿ. ಇಂಚಿಗೆ ಇಂಚಿಗೆ ಒಂಚೂರು ಉಂಡು ಅಜ್ಜು ಲೈಟ್. ಮಣ್ಣ ಜರಿ ತುಚ್ಚು. ಫುಲ್ ಜರಿದು ಗೊತ್ತುಂಡು. ದಾದ ಆಪುಂಡು ಗೊತ್ತಿಜ್ಜಿ. ಮೂಜಿ ಜನ ಉಲ್ಲ. ಮೂಜಿ, ಮೂಜಿ ಜನ ಅಲ್ಲ. ಮೂರು ಜನ ಅಲ್ಲ. ಆಂಡ ಒಂದು ಈತೆ ಉಲ್ಲ ಏನಜ್ಜು ಈತೆ ಇಂದು ಮುಲ್ಪ ಪೂರ ಜರಿತು ಬರ್ತುಂಡು. ಒಂದು ಏತ್ ಸೇಫ್ ಅಂತ ಗೊತ್ತಿಜ್ಜಿ ಅದಜ್ಜು. ನೀರು ಬರ್ಕೊಂಡು. ನೀರು ಬಾರಿ ಸೋಕುಟೆ ನೀರು ಬರೋದು. ವಾವ್! ಹೊಸ. ಹೊಸರು ಹೊಸರು ಮುಲ್ಲ ಉಂಡು. ಸುರಂಗದ ಉಲೈತ ನೀರು ಹೊಸರು ಎಂಚ ಬರ್ಪುಂಡು ಅಂತ ತೂಲೆ. ಮಾತ್ರೆ ಬೇಕಲ ಸೊರಂಗ ಪೊಗ್ಗುಂಡು ಆಪುಜಿ. ಕೆಲವು ಜನಕ್ಕೆ ಅಲರ್ಜಿ ಆಪುಂಡು, ಗಜ್ಜಿ ಅಂತ ಬರುಂಡು. ನಮಕ್ ದಾದ ಆಪುಂಡು ಗೊತ್ತಿಜ್ಜಿ. ದಾದ ಆಂಡಲ ಅವು ಎಲ್ಲೆಗೆ ಇನಿ ಒಂಜಿ ಬೊಗ್ಗುದ ತೂಕ ದಾದ ಆಪುಂಡು. ಇಂದು ಅಂಚಿಗೆ ದಾಲ ಇಜ್ಜಿ. ಇತ್ತೆ ದಾಲ ಇಜ್ಜೋಡ ಲೈಟ್. ಇಂದು ಈತೆ end point. End point. This is end point of this ಗುಹೆ. ಕೊಡೊಂಜಿ ಗುಹೆ ಉಂಡುಗೆ ಸ್ವಲ್ಪ ಕೊಂಡಾನೆ. ಐಟ್ನ ಉಲಾಯಿ ಉಚ್ಚು ಉಂಡದ ಮನೊಂದುಲ್ಲೇರು. ಅಂದ. ಲೂಕ ನಮ್ಮ ನಮಕ್ ತೀರ್ನಾಥ ಪೋತಾರ್ಕ. ಅಂದು ಹೌದು. ಉಚ್ಚಿದ ಚೋಳಿ. ಬೇಗ ಬೇಗ ಪೊಡಿಗೆ ಉಂಡು. ಪೊಯ್ ಪೊಯ್ ಪೊಡಿಗೆ ಉಂಡು. ಇದೊಂಜಿ ಎಲ್ಯ ಸೊರಂಗ. ನಮ್ಮ ಚೇತು ಉಪ್ಪ ನನ್ನ ಬೇತೆ ಉಂಟಾಂದ್ ಬೇತೆ ಇತ್ತು. ನನ್ನ ಮೈಕುಲ ಪೊಗ್ಗುವ ಒಂಜಿ. ನಮ್ಮ ಹುಷಾರು. ಹುಷಾರ್. ನಮಕ್ ರಿಸ್ಕ್, ನಮಕ್ ರಸ್ಕ್ ಸಾಪುಟ್ಟ ಮಾದರಿ. ಇನ ಗುವೆಲ್ತ ಉಲೈ ಇಪ್ಪುನ ಸೊರಂಗ ಇಂದೆನ್ ನಿರ್ಮಾಣ ಮಂತನ ಜನ ಈ ಇಲ್ಲದ ಯಜಮಾನರು ಕೃಷ್ಣ ಪೂಜಾರಿ ಸೇರಾಜೆ ಕುಟೀರ ಇಂಬೇರು. ಐನ ವಿವರಣೆ ನಿಕ್ಲೆಗ್ ಜಾಸ್ತಿ ಆತು ಕೊರುವೆರು. ಈ ರಡ್ಡ್ ಟುನೆಲ್ಸ್ನ್ ಮಲ್ಪಿಯ ಕಾರಣದ ಪಂಡ ದುಂಬು ಕ ಇಳಿಜಾರು ಗುಡ್ಡೆ ಕಾಡು ಕಾಡು ಪ್ರದೇಶ. ಐನ ತೀರ್ಥ 442 2 ನಂಜ ಅಲ್ಪ ಫುಲ್ ನೀರು ಏಪಲ ಐಟ್ ದೈ ದೀಂಡ ದೈ ಬದುಕುಜಿ ಅನ್ಪುನ ಉದ್ದೇಶ. ಐಕ್ ಮಣ್ಣು ಪಡೆಯಲ, ಮಣ್ಣು ಪಡೆಯ ಮುಲ್ಪರ್ದ ಈ ಮಣ್ಣು ದೇತನೆ, ಮಣ್ಣು ದೇತದ ಅಲ್ಪ ನೀರ್ತದೆ. ಐಟ್ ದೈ ದೀನಿ, ದೈ ದಿನ ಮುಲ್ಪ ನೀರ್ತ ಅಂಶ ತೋಜೊಂದು ಬರ್ತದೆ. ನೀರು ನೀರು ತನ್ನಿರ್ತದೆ, ನೀರು ಇತ್ತು ಅಲ್ಪ ಪಿರಪ ಅಲ್ಪ ಅಡ್ತು. ಎನ್ನ ಅಜ್ಜರು, ಎನ್ನ ಅಪ್ಪನ ಅಮ್ಮೆರು ಆರು ಸಾಧಾರಣ 90 ವರ್ಷ ಪ್ರಾಯತ. ಆರು ಕೆಲಸ ಮಲ್ಪುನಗ ಅಲ್ಪಜಿ ಕೆದು ದೆತ್ತೆರ್. ಕೆದು ದೆಪ್ಪುನ ಐಟ್ ನೀರು ಜಿಂಜಾತಿಕ್ಕು. ಬೊಕ್ಕ ಐಕ್ ಒಂಜಿ ಟ್ಯೂನೆಲ್ ಪಾಡಿರು. ಟ್ಯೂನೆಲ್ ಪಂಡ ಸೊರಂಗ, ನೀರು ತೌಲಾಯ್ತಿ, ಮಣ್ಣು ತೌಲಾಯ್ತಿ. ಆ ಟ್ಯೂನೆಲ್ಸ್ ಅವು 34 ಹೋಲು, 34 ಹೋಲು ಪೋತುಂಡು. ಐಟ್ ನೀರು ಬೋಡಾಯಿನ ನೀರು ಎಪ್ಪೋಲ ಪತ್ತೊಂತೆ ಇತ್ತಂದು. ಐಟ್ ಅಲ್ಪಂಜಿ ಕೆರೆ ಮಾಲ್ತನ ಕೆರೆ ಇಟ್ಟು ಇರ್ತದೆ. ಐಡ್ದ ನೀರು ಪಿದಾಯಿ ತೋಟಗಳ ಹೋಯ್ತದೆ, ಪರಿಯಲ್ಲದಕ್ಕೆ ಹೋಯ್ತದೆ, ಸಮಸ್ತ ವಿಷಯಗಳು ಉಪಯೋಗ ತೊಯ್ತದೆ. ಅವೇಲಕ ಐದು ಮಿತ್ತು ಸರ್ವೆ ನಂಬರ್ 451 1 7 ಇಟ್ಟಿದ್ದು. ಅವು ಪುಂಜ ಉಂಡು ಐದು ಮಿತ್ತು ಇಲ್ಲಿ ಇತ್ತನ ಜಾಗ ಸ್ವಲ್ಪ ಡ್ರೈ ಲ್ಯಾಂಡ್, ಅವಳ ಕಾಡಿತ್ತನ ಅಲ್ಪ. ಈ ಮುಲ್ಪ ಇಲ್ಲು ಕಟ್ಟಿನಾಗ ಅವು ಬರೆ ಆಯ್ನ ನೀಕ ಸೈಡ್ ದಿತ್ತನ. ಸೈಡ್ ದಿಪ್ಪುನಕ ಅಲ್ಪ ನೀರು ಪಾಸ್ ಐತನ. ಅಲ್ಪರ್ದು 30 45 ಕೋಲು ಕೊಟ್ಟು ಪೋನಾಗ ಅಲ್ಪ ನೀರು ಸಾಧಾರಣ ಒಂಜಿ ಅರ್ಧ ಇಂಚಿದ ನೀರು ಏಪಲ ಸದಾ ಬತ್ತದು. ಇತ್ತೆ ಮಾರ್ಚಿ ಮುಟ್ಟ ಪರ್ಪು ಪರಿಯರ ಬೇತೆ ವಿಷಯಗಳು ಮತ್ತು ಅವತಿಗೆ ಹೋಯ್ತಾರೆ. ಹಿಂಗೆ ನೆಟ್ಟು ಇತ್ತೆ ಇಯೋಡು ಪಡ್ತಾರೆ. ನನ ಇನ್ನು ಮಿತ್ತು ಕೊಣತದೆ, ಲೆವೆಲ್ ಕೊಣತದೆ. ಆಯ್ತು, ನನ್ನ ಕೆಲಸ ಉಂಟು. ಈಗ ಕೆಲಸ ಫಿನಿಶ್ ಮಾಡ್ತಾರೆ. ನೀರು ಬಡ ಪಲ್ಪಿರಲ್ಲದಿಕ್ಕೂ ಮೂಳೆ ಪೂತದ ಐಕ್ ತಾರೆ ಐಕ್ ನೆಕ್ಕದ ಉಪಯೋಗಗಳು ಆಪುಂಡು. ತೀರ್ಥಕ್ಕೆ ರೈತು ತೀರ್ಥಕ್ಕೆ ಬೀಳ್ತು, ಮಿತ್ತಕ್ಕೆ ಬೀಳ್ತು. ಮಾರ್ಚ್ ಮುಗಿಪುಂಡು, ಪಿರ ಶುರು ಆಪುಂಡು. ಬರ್ಸ ಅನ್ನಗ ಸು ಬರ್ಸ ಬಣ್ಣ ಶುರು ಆಪುಂಡು. ಅವು ತೀರ್ಥಗೆ ರೇಟ್ ಬಂದ್ರೆ ಸದಾ ಏಪಾಳ ಇಪ್ಪುಂಡು. ಸಾಧಾರಣ ಅಂತ ವರ್ಷ ದುಂಬು ಪೆರ್ಲಾಡು ಅಂತ ನೀರು ಬರಗಾಲ ಇತ್ತಿನ ಟೈಮಿಡು ಮುಳ್ಪರ್ದ ನೀರು ಈ ಕೆರೆ ಈ ಸೊರಂಗದ ನೀರನ್ನು ಆಡೆಗೆ ಲಿಫ್ಟ್ ಒಂದು ಟ್ಯಾಂಕ್ ಅಂತ ಕೊಂಡೋಯ್ತು, ಕೊಂಡೊಂದು ಪರಿಹಾರ ಕೊಂಡೋಗಿತ್ತು. ಇದು ಒಂದು ನಮ್ಮ ನೈನಿತ ವಿಡಿಯೋ ನಮ್ಮ ವೈಂಡ್ ಅಪ್ ಮಾಡ್ತಂದಿಲ್ಲ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಬೊಕ್ಕ ಬೆಲ್ ಬಟನ್ ಲ ಟೈಮ್ ಟೈಮ್ ಒತ್ತುಲೆ. ಒತ್ತುಲೆ ಒತ್ತುಲೆ. ಬಾಯ್.